Hi lover Sony guys hi ಪ್ಲೆಂಕಿಶ್ ಕೊರ್ಲೆ S ಪ್ಲೆಂಕಿಶ್ ಆಂಡೆ ಆಂಡೆ ಇರ್ನ ಆಂಡೆ ಆರ್ನ ಆಂಡೆ ಸಾನಿನ ಆಂಡೆ ಇಂಚಕುಲ್ಲು ಇಂಚಕುಲ್ಲೆ ನಮ್ಮ ಗೈಸ್ ನಕ್ಲಿಗೆ ಇರು ತೋಜುಡುತ್ತೆ ಮಗ ಅದಕ್ಕೋಸ್ಕರ ಅಂದು ಇರಕ್ಲೆ ತೋಜುಡುತ್ತೆ ಹಾಯ್ ಬಂಡರತ್ತಿಗಿರು ನನ್ನ ಅಮ್ಮ ಪತ್ತಿರವೇ ಚೋಚಿಲಿ ಚೋಚುನಾ ಓಕೆ ಚೋಚಿಲಿ ಇಂಥ ಬ್ಲಾಗ್ ದಾದ ಪಂಡ ಇನ್ನು ಸಾಮಿ ನಂಜಿ ಬಸ್ಸಟ್ಲೆ ತೊಂಪೋಡೊಂದುಲ್ಲ ಟೆಂಪಲ್ಗೆ ಪೋರೆಂಡು ಅಂಚ ಅದು ಮುಟ್ಟದ ಟೆಂಪಲ್ ಬಸ್ಸಟ್ಲೆ ತೊಂಪೋಡೊಂದಿಲ್ಲ ಫಸ್ಟ್ ಟೈಮಲ್ಲಿ ಎಲ್ಲ ತೊಗೊಂಡು ಓ ಅದಕ್ಕೋಸ್ಕರ ಓ ಹಾಂ ಆ ಉಪ್ಪಾಡು ಮೈಕ್ ಅಮ್ಮನ ಮೈಕ್ ಉಪ್ಪಾಡತ್ತೆ ಜಿಂಜಿಕ್ ಜಿಂಜಿಕ್ ಜಿಂಗ್ ಜಿಂಜಿಕ್ ಜಿಂಜಿಕ್ ಜಿಂಗ್ ತುಲೆಂಗಲ ಸಾನ್ವಿಗೆ ಇಂಚೆ ಎಂಡ ಓ ಉಂಡ ಪೂರ ಬೋಡಲ್ಲ ಕ್ಲಿಪ್ ತೋಜಿನ ಕ್ಲಿಪ್ ತಂದಿಲ್ಲಲು ಸರಿ ಗೈಸ್ ಇಂಥ ವ್ಲಾಗ್ ನಂಜಿ ಸ್ಟಾರ್ಟ್ ಮಾಡ್ಪಡ್ದು ಮೋನಿಕಲ್ ನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜಡಂಗಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಗಲಿ ಅಂಚನೆ like share comment ಮಾಡ್ಲೆ ಅಂಚನೆ ನಮ್ಮ home made products ಬೋಡಿತ್ತಂದ್ರೆ ಸಾನ್ವಿ home made products ಬರೋಂದುಂಡು number ಬೋಡ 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 ಬರೋಂದುಂಡು ಆ ನಂಬರ್ಗೆ ನಿಕಲ್ ಕಾಂಟ್ಯಾಕ್ಟ್ ಮಾಡ್ಪೋಲಿ ಒವೇ ತರಹದ post delivery medicine ಅಂಚನೆ Cerelac baby Cerelac so ಮಾತ್ರ ಅವೈಲೇಬಲ್ ಉಂಡು ವಾಟ್ಸಪ್ ಮಾತ್ರ ಮೆಸೇಜ್ ಮಾಡ್ಪೋಲಿ ನಿಕಲೆಗೆ ಕಾಲ್ಸ್ ಅಲೌಡ್ ಇಜ್ಜಿ ಸೊ ಈಗಿನ ಮನ ಒಂದು ಇಂಥ ವ್ಲಾಗ್ ನಂಜಿ ಸ್ಟಾರ್ಟ್ ಮಾಡ್ಬೇಕತ್ತೆ. ಹಾಯ್ ಮಲ್ಪನಿ ಬಂಗಾರ ಹಾಯ್ ಮಲ್ಪನೀರು ಶೇಲಿ ಮಲ್ಪನೆ ಹಾಯ್ ಹಾಯ್ ಎಂಗಲ್ಲ ಸಾನ್ವಿನಿ ಬಾರಿ ಜಾಲಿ ಮೂಡಿಲ್ಲ ನೀ ಬಸ್ ಪೋರೆ ಉಂಡು ಪಂದು ಅತ್ತೆ ಸಾನ್ವಿ ಅಂದು ಬನ್ನೆ ದೂರ ಪೋಯಿ ಹಾಂ ಬಸ್ಸಿಟ್ಟು ಪೋಯಿ ಪೋಯ್ ಮಗ ಹಾಂ ಪೊಯ್ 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 ಪೊಯತ್ತೆ ಇರು ಪೋಕ್ರಿ ಇರು ಸಾನ್ವಿ ಸಾನ್ವಿ ಬಾಬಾನೆ ಬಾಬಾನೆ ಸಾನ್ವಿ ಅತ್ತೆ ಹೌದೌದು ಮಮ್ಮಮ್ ಮಮ್ಮಮ್ಮು ಮಮ್ಮ ಏಪದ ಮಮ್ಮ ಎಂಗಲ ಸಾನ್ ಬಾಬನ ರೂಟೀನ್ ಮಾತ ಆತಂಡು ನಾನು ಒಂಜಿ ಮೀತ್ಲ ಪೂರ ಆತಂಡು ಟೆಂಪಲ್ ಒಂಜಿ ಬಿದಾಂಡ ಮಾತ್ರ ಬಾಕಿ ಸೊ ಸಾನ್ವಿ ಬಾಬಾ ಐತೆ ನಮ್ಮ ನಿಕ್ಲೆಗ್ ಆಲ್ಮೋಸ್ಟ್ ಮಾತ್ರಗ್ಲೆ ಗೊತ್ತಿಪ್ಪು ಒಂಜಿ ಸಾಂಗ್ ದೇವರಿಕಿನ್ನಿ ಸಾಂಗ್ ಸೊ ಸಾನ್ವಿಗ್ಲಿತ್ತೆ ಒಂತಂತ ಪನ್ಪೆ ಇರ್ತಿಲ್ಲ ಆಯ್ತಾ ಒಂಜಿ ಒಂಜೊಂಜಿ ವರ್ಡ್ ಅನ್ ಪನ್ಪೇರು ಸಾನ್ವಿ ದೇವರಿಕಿನ್ನಿ ಪದ್ಯ ಪನ್ನೆಪ್ಪ ಹಾಂ ಬಕ್ಕ ತುಕಂತಿಂಡು ಬಾಲೆ ಸುತ್ತ ಕತ್ತಲೆ ಪಪ್ಪ ಬರುವೆರು ತೂಲೆ ಬಕ್ಕ ಬೆತ್ತ ಕನವೇರು ಬಾಲೆ ಜೋ ಜೋ ಎಂಜ ತುಲೆ ಪಪ್ಪ ಬಕ್ಕ ಜೋಜೋ ರಡ್ಡ್ ಬರ್ಪುಣಿತ್ತೆ ಅಲ್ಲಿಗೆ ನಾವು ಪದ್ಯನ ಸ್ಟಾರ್ಟ್ ಮಂತ್ ಪೆಟ್ಟಿಗೆ ಅವೇನಿ ಪನ್ಪುಲ ಅತಿ ಸಾನ್ ಬಾಬಾ ಹಾಂ ಜೋ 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 ಹಾಂ ಪಪ್ಪ ಬರುವೆರು ತೂಲೆ ಗಿತ್ತ ಪಾತ್ರೆ ಬರ್ಪುಜಿ ಬಟ್ ನಾ ಎಂಜಿನ ಪಾತಿರುವ ತುಲೆ ಅಕುಲ ಅವೇನು ಟ್ರೈ ಮಲ್ಪೇರು ಹಾಂ ಅಕುಲ ಅವೇನು ಟ್ರೈ ಮಲ್ಪೇರು ಪಾತೆರ್ರೆ ಸೊ ತಪ್ಪಾಂಡಲ ಮಲ್ಲೆಜ್ಜಿ ಅಂಚನೆ ಪಂದ್ ಪಂದದೆ ಬಕ್ಕ ಸರಿ ಆಪಿನ್ ದಾದೆ ಬೋಡು ದಾದೆ ಬೋಡು ದಾದೆ ಬೋಡು ಕೈಯಾಯವು ಬಂಗಾರ ಅಂಬ ಉಂಡು ಅವಲುಂಡೆ ಅಂಬ ಅವಲುಂಡು ಅಂಬ ಬಾಬನ್ನೆ ಟಕನ್ ಟೈನ್ ಟಕನ್ ಟೈನ್ ಟಕ ಟೈನ್ ಟಕಂಚ ರೆಡಿ ಒನ್ ಹಾಂ ಇತ್ತೆ ಸ್ಟಾರ್ಟ್ ಸಾನು ಡ್ಯಾನ್ಸ್ ಬಂದ ಹಾಂ ಹಾಂ ಗೈಸ್ ಅಂಕುಲ್ ಪಿದಾಟಿಯ ವೆಂಕಟರಮಣ ದೇವಸ್ಥಾನಗು ಸಾನು ಒಂಜಿ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಇನಿ ಬಸ್ ಖಾಲಿ ನೆಟ್ ಪೂರ ತೂ ಅಂತೋಲು ಬಸ್ಸಟ್ಲೆ ತಂಪೋದಿತ್ತಿಜಿ ಇನಿ ಒಂಜಿ ಮುಟ್ಟ ದೇವಸ್ಥಾನ ಅತ್ತೆಗೋಸ್ಕರ ಎಲ್ಲ ತಂಪು ಕಂದು ಪಿದಾಟಿ ಅಂಕುಲು ತೂಕ ಸಾನ್ವಿಗೆ ಏತ್ ಖುಷಿ ಆಪುಂಡು ತೂಕ ಬಸ್ಸಟ್ ಅತ್ತೆಮ್ಮ ದೊಂಬುಲುಂಡು ಕಂಡಬಟ್ಟೆ 12 ಗಂಟೆ ಅಂಡು ತೂಕ ಅಡೆ ಪೋಯಿ ಅಲ್ತ ವೈಬ್ಸ್ ಪೂರ ತೋಚ್ಪಾವೆ. ಇತ್ತ ನಮ್ಮ ದೂರ ಬೈದ ಪಂಡ ಮಾಮನ ಶಾಪಿಗೆ ಬೈದ ತೂವೊಂದು ಪರ್ನಿಕುಲು ಆರ್ ಟೈಲರ್ ಮಾತ್ರೆಗಳ ಗೊತ್ತಿಪ್ಪು. ಫಸ್ಟ್ ಟೈಮ್ ಸಾನ್ವಿ ಆರ್ನ ಶಾಪಿಗೆ ಒಂಜಿ ಬರ್ಪಿಂದ ಪಂಡ ನಮ್ಮ ಬಸ್ಸಟ್ಟು ಪೋಪಿನ ಅವರ ಆರ್ನ ಶಾಪಿಗೆ ಒಂಜಿ ಅಲ್ಪ ಬರೋಡೆ ಆ್ಯಂಡ್ ನಮಕ್ ಬಸ್ಗೆ ಕಾಪೊಡಿತ್ತಂಡು ಅಂಚ ಅದು ಸಾನ್ವಿಗಳು ಅಂತೆ ಒಂಜಿ 10 ಮಿನಿಟ್ಸ್ ದುಂಬೆ ಇತ್ತ ನಮ್ಮ ಅದೇ ಪಂಡ ಬಾಲ್ಯನ ಪತ್ತೊಂದು ಫಾಸ್ಟ್ ಬರ್ರ ಅಪಜಯ್ಕೋಸ್ಕರ ಒಂಜಿ 10 ನಿಮಿಷ ದುಂಬೆ ಬೈದ ಇಂಕೊಲು ಅಂಚ ಅದು ಸಾನ್ವಿಲ ಮುಲ್ಲು ಅಜ್ಜನ ಶಾಪ್ ಗೊಬ್ಬೊಂದುಲ್ಲ ಇರ್ತುಲೆ. ಶಾಮಿ ಜೋಜೋ ಇಲ್ಲರಪ್ಪ, ಶಾಮಿ ಜೋಜಾ, ಶಾಮಿ ಜೋಜಾ, ಶಾಮಿ ಜೋಜಾ, ಶಾಮಿ ಇಲ್ಲ ತೋಜುವರ ಕನ್ನಡಿಡು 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 ತೋಜುವರ. ಒಳ್ಳೆರ್ ಸಾನ್ವಿ, ಒಳ್ಳೆರ್. ಗೈಸ್ ಎಂಕುಲು ಒಂಜಿ ಸಾನ್ ನೀನು ಬಸ್ಸಟ್ಲೆ ತೊಂಬರೋಡು ನೆನ್ನಿನಿ ಎಂಕ್ಲೆ ಒಂಜಿ ರಿಕ್ಷಾ ದರ್ಬಾರ್ಲೆ ಏನು ಬಂಡಿರ ಅಂಚ ಅದು ಎಂಕ್ಲೆ ರಿಕ್ಷಾಡೆ ಬತ್ತಾ ಬಸ್ಸಟ್ ಆಯ್ಜಿ ಬರ್ರೆ. ಸೊ ಈ ಸತಿ ಮಿಸ್ ಆಂಡ್ ಚಾನ್ಸ್ ಮಿಸ್ ಆಂಡ್ ತೂಕ ನೆಕ್ಸ್ಟ್ ಟೈಮ್ ಬಸ್ಸಟ್ ಪೋರ ಆಪುಂಡು ತುಕ ಬತ್ತೆ ಎಂಕುಲು ಟೆಂಪಲ್ಗೆ ತುಲೆ ತೋಜೊಂದು ಪುನಿಕುಲು ಅಮ್ಮ ಹಾಯ್ ಪನ್ಲೆ ಅಂಜಿ ಹಾಯ್ ಪನ್ಲೆ ಅಂಜಿ ಹಾಯ್ ಪನ್ಲೆ ಆ ಸೈಲೆಂಟ್ ಇಡ್ ಬರೋಂದುಲ್ಲೇರ್ ಅತಿ ಶಾನ್ ಬಂಗಾರ ಆಯ್ತಿ ನಮ್ಮ ದೂರ ಬರ್ತೀನಿ ದೂರ ಬರ್ತೀನಿ ನಮ್ಮ ದೂರ ಬರ್ತೀನಿ ಇರು ವೇಟ್ ಬರ್ತೀನಿ ರಿಕ್ಷುಡತೆ ರಿಕ್ಷುಡ್ ಬರ್ತೀನಿ ಬಾಬಾ bus bus wheels on the bus ಇಜ್ಜಿ wheels on the bus next time ಅದೇ ಅದೇ ಟೆಂಪಲ್ಗೆ ರೀಚ್ ಆಯ ಗೈಸ್ ಬಟ್ ಎಂಕ್ ಅಲ್ಪ ವೀಡಿಯೋಸ್ ಮನ್ಪರ ಆಯ್ಜಿ ನಿಕ್ಲು ತೂವೊಂದುಪ್ಪರ್ ಅವ್ಲು ದರ್ಶನ ಪೂರ ಆವೊಂದಿತ್ತನ್ ಪಿದೈಡ್ ದರ್ಶನ ಆವೊಂದಿತ್ತನ್ ಅಂಚ ಅದು ವೀಡಿಯೋಸ್ ಪೂರ ಅಲೌಡ್ ಇತ್ತಜಿ ಎಂಕುಲು ಒಣಸಾದ್ ಇತ್ತೆ ಪಿದಡೆ ಇಲ್ಲಾಗೆ ಪಿದಡೆ ಅಂಚ ಅದು ಜಾಸ್ತಿ ಅದು ವೀಡಿಯೋಸ್ ಅಲ್ಪ ಮಲ್ಪರೆ ಆಯ್ಜಿ ಗೈಸ್ ನಂಗೆ ಗೈಸ್ ಪೂದ್ ಮಾತ ಬತ್ತ ಸಾನ್ವಿ ಬಾಬಾಗಂತೂ ಗಟ್ಟಿ ನಿದ್ರೆ ನೀ ಪಂಡ ಮೀದ್ ಬೆತ್ತ ಜಪಡ ಆದಿತ್ತಜಿ ಒಣಸಾದ್ ಪಿರ ಬನ್ನಗ ನಿದ್ರೆ ಬತ್ತನಲ್ಲಿಗೆ ಸೊ ಜೈದೋಲು ತುಕ ಅಲ್ಲಕ್ಕೆ ಬಕ್ಕದ ರುಟೀನ್ ಏನ್ ಪೂರ ಸ್ಟಾರ್ಟ್ ಮನ್ಪೇನ ಎಂಗಲ್ಲ ಸಾನ್ವಿ ಬಾಬಾದಲ್ಲಿ ರೆಡಿ ಆತೀರಿ ದೊಡ್ಡ ಲಾಪಾರ ಆತ ಮಗ ರೆಡಿ ಆತಿನ ತೀರು ದೊಡ್ಡ ಓಲೇರ್ ದೊಡ್ಡ ಮೊಲ್ಲ ದೊಡ್ಡನ್ ತೂವರಿ ಪೊಪ್ಪು ನೀರು ಮೊಲ್ಲ ದೊಡ್ಡನ್ ಕೊಕ್ಕ ಪುರುಂಡೌಲ್ ಕೊಕ್ಕ ಕೊಕ್ಕೊಂಡಿನಿ ಅಂದು ಬಾಬಾ ಬೋಡೆ ಹಾ ಎಂಗಲ್ಲ ಸಾನು ಬಾಬಾ ಲೈಟ್ ಕೊರ್ನೇಟ ಬುಡ್ದಿ ಇರ್ತುಲು ಅದು ಸಾನ್ ಬಂಗಾರ ಹೌದಾ ಇರೇಗು ಆ ದಾಯ ಬೋಡು ದಾಯೆ ದಾಯ ಬೋಡು ದಾಯ ಬೋಡು ಇದು ಬ್ಲಾಗ್ ಮಲ್ಪುವಾರಾ ಇದು ನಮ್ಮ ದೂರ ಪೋಪುನು ದೊಡ್ಡ ನಡೆ ಹಾ ದೊಡ್ಡ ನಡೆ ಕತೆ ದೊಡ್ಡ ನಡೆ ಪೋಪುನತೆ ಬಂಗಾರ ಅದೇ ಹಾ ದೊಡ್ಡ ಪೋಯಾ ಪೋಯ್ ಟಾಟಾ ಪನೋಡೊಂದು ಇಜ್ಜಿತ್ತೆ ಟಾಟಾ ವಿದಾಡಿಯರಂದು ಸೊ ರಾಜರ್ಲಾ ಸಾನ್ವಿಲ ಸೇಮ್ ಅಂದು ಮೀದ್ ಬತ್ತದು ಫ್ರೆಶ್ ಆದಿತ್ತೆ ದೊಡ್ಡನಿಲ್ಲ ಪಿದಾಟಿಯರು ಸಾನ್ವಿಗ್ಲ ದೊಡ್ಡ ರಾಜರಿಗ್ಲ ದೊಡ್ಡ ಅದೇ ರಾಜರೇ ಅರೆಗ್ ಮಲ್ಲ ದೊಡ್ಡ ಅಂತ ದೊಡ್ಡ ದೊಡ್ಡ ಟಾಟಾ ಟಾಟಾ ಪೋಯ್ ಗೈಸ್ ನಮ್ಮ ಇತ್ತೆ ದೂರ ಬೈದ ಪಂಡ ದೊಡ್ಡನಿಲ್ಲ ಬೈದ ಪಂಡ ಪಪ್ಪನ ಅಮ್ಮನಿಲ್ಲಾಗ ಅವಳು ಗಡಿಯಾರ ಇತ್ತಂಡು ಅಂಚ ಅದು ಬೈದ ಎಂಕುಲು ಸೊ ಸಾನ್ವಿ ಅಂತೂ ಮಾತೆರೆಲ್ಲ ತೂದು ಬುಲ್ತೊಂದಿತ್ತೋಲು ಅಂಚ ಅದು ಚಿಕ್ಕಿನ ಕೈಗೆ ಮಾತ್ರ ಪೋವಂತೋಲು ಅಂಚ ಅದು ಚಿಕ್ಕಿ ಒಂತೆ ಸಮಾಧಾನ ಪುರ ಮಲ್ತೊಂದಿತ್ತೋಲು ಸೊ ಹೊಸ ಹೊಸ ಮೋನಿಲ್ಲತೆ ಕಮ್ಮಿ ತಿಕ್ಕುನು ಅಂಚ ಅದು ವರಾನೆ ತೂನಾಗ ಅಲೆಗ್ಲ ಒಂಥರ ದುಃಖ ಬತ್ತಂಡು ಅಂದ್ರೋಡ ಅಯೋಧ್ಯೆ ಹೋರಂಡಿರಗೆ ಏ ರೀಲ ತಂಪೋರೇನಾ ಓಕೆ ದೊಡ್ಡ ಹಾಯ್ ಮಲ್ಪ್ಲಂಜಿ hi yes yes head of the family ಯಾವ ಶೈನಿನ ಡ್ಯಾನ್ಸ್ ಬತ್ತನವಾ ದೊಡ್ಡಮ್ಮನ ದೊಡ್ಡಲ್ಲ ನಾನಿತ್ತ ಒಂತೆ ಪೊರ್ತುಡೆ ಗಡಿಯಾರದ ಶಾಸ್ತ್ರಲ್ ಪೂರ ನಡಪರಂಡು ಒಂದು ದೊಡ್ಡ ಅರ್ನ ಎನ್ನ ಚಿಕ್ಕಪ್ಪಗ್ ಪಂತಿನ ಒಂಜಿ ಪರಕೆ ಸೊ ಅಂಚ ಅದು ಪ್ರತಿ ವರ್ಷಲ ಗಡಿಯಾರ ಕೊರ್ಪಿನ ಒಂಜಿ ಕಟ್ ಅವುಲು ಸೊ ಒಂಜಿ ಮಾತೆರ್ಲ ಒಂಜಿ ಒಟ್ಟಾಪಿನ ದಿನಾನ್ಲ ಪನೊಲಿ ಇಜಿನ ಮಾತ ಓಲೋಲು ಉಪ್ಪು ಸೊ ಗಡಿಯಾರ ಪನ್ಪಿನ ಒಂಜಿ ಮಾತೆರೆಲ್ಲ ಒಟ್ಟು ಮಲ್ಪುನ ದಿನಾಂದೆ ಪನೊಲಿ ಮಸ್ತ್ ಖುಷಿ ಆಪುಂಡು ಸೊ ಇತ್ತ ನಮಕ್ ತುಲೆ ಮೂಲು ಕೈ ಮುಗ್ಗೇರಿ ಒಪ್ಪುಂಡು ಅಂಚಾದ್ ಈ ಸತಿ ಒಂತೆ ಲೇಟ್ ಆಂಡ್ ಒಂಜಿ 9:30 ಆಂಡ್ ಇಜಿನ 8:30 ದೊಲೆ ಪೂರ ಆಪುಂಡು ಈ ಸತಿ ಒಂಚೂರು ಲೇಟ್ ಆಂಡ್ ಸೊ ಕೈ ಮುಗ್ಗಿಯೊಂದುಲ್ಲೇರು ಕೈ ಮುಗ್ಗಿದಾಯ್ ಬೊಕ್ಕ ನಮ್ಮ ಇಲ್ಲಡ್ಪುನ ಎಲ್ಲಿ ಜೋಕುಲಾವಡ್ ಮಲ್ಲ ಜೋಕುಲಾವಡ್ ಪೋದ ಆ ಪ್ರಸಾದಲೇನು ಪೂರ ಒಟ್ಟು ಕುದೊಂದು ತಿನ್ಪೇರು ದೆತ್ತ ದೆತ್ತದ ತಿನ್ಪೇರು ಅವಲ ಒಂಜಿ ದಾದನ ಖುಷಿ ಈ ಪುಂಡಿ ಕೋರಿ ಸಾರು ಓ ನಮಕ್ ಬೋಡು ಅವೇನು ದೆತ್ತ ತಿನ್ನೋಲಿ ನನ್ಕ್ ಅವು ಒಂಜಿ ಪ್ರಸಾದನೆ ದೇವರ್ನ ಮೂಲ್ ತೂವೊಂದು ಪರು ಒಂದು ನಮ್ಮ ಹಿರಿಯ ಕಲೆಗೆ ನಮ್ಮ ಮೂಲು ತಟ್ಟಿಡ್ ದೀಪಿನಿ ಪನ್ಪೆರ್ತಲೆ ಸೊ ಸುರಕ್ಕು ನಮ್ಮ ನೋಡುದುಂಬು ಅಕ್ಲೆಗ್ ಒಂಜಿ ತಟ್ಟಿಡ್ ದೀಪಿನ ಒಂಜಿ ಕಟ್ಟು ಇತ್ತೆ ನಮ್ಮ ದೊಡ್ಡಗ್ ದಿಯರೆ ಅಪ್ಪು ಜಿಯರೆಗ್ ತೀರುಜಿ ಅಂಚಾದಾರ್ನ ಜೋಕುಲ್ ದೀಪಿನ ಒಂಜಿ ಕಟ್ಟುಂಡು. ಒಣಸ್ ಮಾತ ಆದಿತ್ತೆ ಎಂಕುಲು ಪಿದಾಡೊಂದುಲ್ಲ ಗೈಸ್. ದಾಯೆ ನಮ್ಮ ಸ್ಕೂಟರ್ ಎರಡು ಬೈದೀನಿ ಅಂಚದಂತ ಚಳಿಲ ಇತ್ತಂದು ಮಸ್ತ್ ಅಂಚದ ಬೇಗನೆ ಪಿದಾಡಿ ಬೇಗ ಬಣ್ಣೋಜಿ 10 10:30 ಆತಂದು ಗಂಟೆ ಅಂಚದ ಸಾನ್ವಿತ್ತೆ ಮಾತೆರೆಗ್ಲ ಟಾಟಾ ಮಂತೊಂದುಲ್ಲೇರ್ ತೂವೊಂದುಪ್ಪರ್ ನಿಕುಲು ಮಾತೆರೆಗ್ಲ ಟಾಟಾ ಮಂತದ ಎಂಕುಲು ಪಿದಾಡುವ.